साथ बुझार को ना एरिया बना है डिफरेंट बिल देख मोटरसाइकिल है एक्सप्रेशन I think like 4 Oscars already. Games in participate ಮಾಡ್ತಾರೆ ಒಂದು ಲೈನ್ ಅಂದಾ Especially for you guys. So keep in mind. ಹಿಂಗಾಗಿ ಹೇಳಬೇಕತ್ತೇನು ನಮಸ್ತೆ ಹರಿ ಓಂ ವೆಲ್ಕಮ್ ಬ್ಯಾಕ್ ಟು ಪಾರ್ಟ್ 3 म्हणजे part-3 part-3 ದಯಮಾಡಿ ನಮ್ಮ ಅಲ್ಪರ್ದಿತ್ತೆ ಕೂಡ ಜಾಗಕ್ಕೆ ಬರ್ತಾ ಲುಸೈಲ್ ಬೋಲ್ಯಾರ್ಡ್ ಅದೇ ಅಷ್ಟು ಜನ ಪೂ ಒಂದಲು ಉಂಡಿದ್ದು ಫಂಕ್ಷನ್ ಇತ್ತು ಲುಸೈಲ್ ಗ್ರೌಂಡ್ ಫಿಫಾದ ಫೈನಲ್ ಆತಿನ ಗ್ರೌಂಡ್ ಒಂದು ಲುಸೈಲ್ದ ಗ್ರೌಂಡ್ ಬಾರಿ ಮಲ್ಲ ಗ್ರೌಂಡ್ ದೂರ ಅದು ಬೋಟ್ಲಾಕ ತೋಜುಂಡು ಹೈಟ್ ಅರೌಂಡ್ 86,000 ಕೆಪಾಸಿಟಿ ಉಂಟು ದೂರ ದೂರೇ ಲಾಕ್ ತೋಜುಂಡು ಬಾಕ್ಸ್ ಅದೇ ಅಲ್ವರ ಬಸ್ ಡೋರ ಬಣ್ಣಾಗ ಅಲ್ಪ ಪೂರ ರಿಂಗ್ ಲಾಕದುಂಡು ಅಲ್ಪ ಬಣ್ಣಾಗ ಹೋಯ್ ಉಂಡದೆ ತಪ್ಪದ ನಂಗೆ ಗೊತ್ತಾಯ್ತು ಸಾರಿ ಜಾಲಿ ಬಂದಿಲ್ಲ ಮುಲಾಪಲ ಜಾತ್ರೆ ಒಂದೇ ಉಪ್ಪುನು ಮುಲಾಪಲ್ಲ ಇಂಜನೆ ರೈಟ್ ಅದು ಬಣ್ಣ ಬಂತಾರ ಖುಷಿ దాంట్లో ఉప్పోడు ఉంది ఇచ్చి వ్యాపార దాదాలు ఉప్పుడు మోటార్ పోయేదా ప్లాన్ అనుకోడు ఉంది ఇచ్చిండే బర్రెకి దాలో ఉండా ఇచ్చా తూడు ఉంది ఇచ్చి సీదా వస్తున్నాను దాదాలోంచి ఫంక్షన్ ప్రోగ్రామ్ డీజే దాదాలో జావో ఉంది ఎప్పుడు ಮೋಟರ್ ಸೈಕಲ್ ಬಕ್ಕೊಂಜಿ ದಿನ ಉಮರಾಣಿ ಇದಕ್ಕೆ ಬರ್ತದೆ ಫ್ಲವರ್ ಶೋಕು ಬಕ್ಕೊಂದು ಮೂಜಿ ಸತಿ ಬತ್ತೆ ಇಲ್ಲ ಮೂಜೆ ಸತಿ ಬತ್ತೀನಿ ಇತ್ಯಾ ನೇತ ಫೀಫಾದಾಗ ಮಸ್ತ್ ಅಲ್ಲ ಬೈದು ಅದು ಪುಗೆ ಬರ್ಬೋದು ಸ್ಟೀಮ್ ಪೊಯ್ ಪುಗೆ ಬರೋದು ನಂಗೆ ಕೊರ ಸಾದು ಪುಗೆ ಬರ್ಬೋದು ಚೆಂಡೆ ಹಾಕ್ಬಿಡಿ ಕಾಯಿ ನಾನು ಹಾಕುಜೆ ತೂ ಬತ್ತಿಲ್ಲ ಕಾವನ್ ಗ್ಯಾಸ್ ಇಡು ಅದೇ ಅರಂಜಿ ಮೀನುಂಡು ಲುಸೈಲ್ ಸ್ಪೆಷಲ್ ಅದು ಮೀನು ಅವು ಎಂಡೊಪ್ಪುನು ಅಂಚ ಅವೇ ನಾನು ಮೀನುಂಡು ಹೆಂಗೆ ಗೊತ್ತಿತ್ತಂಡ ಆನ ಮೊಲೆ ತೋಜಾರ 2 ಸಲ ಟ್ರೈ ಮಂತ 2ನೇ ಸಲ ಫಸ್ಟ್ ಸಲ ಫಸ್ಟ್ ಟೈಮ್ ಲಂಚನೆ ಬತ್ತದ ಎಂಡು ಮಟ ಮೀನ್ದ ಕೈತಲ್ ಮಟ ಪೋಂಡು ಅಂದ್ ಇನ್ನಂಚ ಪೋಪುನೊಂದೇ ಪ್ಲಾಂಟ್ ಉಂಡು ಅಡೆ ಪೋದ ಎಟ್ಟೋಡು ಅಂದ್ ನನ್ನ ಏರಿಯಾ ಬನ್ನ ಡಿಫ್ರೆಂಟ್ ಬಿಲ್ಡಿಂಗ್ ಜಾತ್ರೆ DJ player. ಓಡಾಣ ಮೆಹಂದಿ ಪಾಂಡ DJ ತಿಕ್ಕೊಂಡು ಮೊಲ್ DJ ತೋರ ತಿಕ್ಕುಜಿ ಭಾರಿ ಕಮ್ಮಿ ಇನ್ನೇನು ತಿಕ್ಕಂತ ಚಾನ್ಸ್
can't hear you guys. Make some noise!
But with some tunes that you have definitely heard before. As I said, he must have won, I think, like 4 Oscars already. Like, he's the most celebrated film music composer, especially his music from Star Wars. So we're gonna do a very quick medley of some very famous tunes. Water show like games in participate ಮಾಡ್ತಾರೆ ಒಂದು ಲೈನ್ ಉಂಟಾ ಅಲ್ಲಿ ಮಂಜಿ ಗೇಮ್ ಆവുന്നുണ്ട് ಫೋಟೋ ಶೂಟ್ ರೌಂಡ್ ಹೊಡೆದಿರ್ಕನ ಫೋಟೋ ಶೂಟ್ ಐಕೋಸ್ಕರ ಅಕಡೆಗೇನು ಯಾವ ಆಚಾರಗೇನು ಏಸಕಂಡ ಬರ್ದಕ್ಕ So you are all of the audience, really, you're great. We hope that you're still there until the end. Yeah, amazing. It's such fun for us to play here, especially for you guys. So keep in mind, 15-year anniversary, Qatar Philharmonic Orchestra. In 2 weeks' time, we will be playing 6 concerts. Arabic music. There will be songs from the orchestra featured. There will be classical highlights. There will be a whole Mozart show with for children and families. Everything. So go and check it out on social media or on our website, qatarphilharmonicorchestra.org. And we hope to see you at our next concert. We have something for everyone, so make sure to check it out. Thank you very much, and here's Malaguena. Anytime. Some of the world's best musicians. Thank you all so much. Qatar signal ಅನ್ನೋದು ಡ್ಯಾನ್ಸ್ ಅಂತ ಹೋಗೋದಿಲ್ಲ Qatar signal full song on ನಿಂಗಾಗಿ ಹೇಳುವೆ ಕತೆ ನೋಡಲು ನಾನಿಂದು ನಟಿಸುವೆ ನಿರುಳಲ್ಲಿ ಕಾಣದ ಕಿರುನಗೆಯನ್ನು ಜೊತೆಯಾಗಿ ನಡೆವೆ
ಥ್ಯಾಂಕ್ ಯು ಸೋ ಮಚ್. ಇನ್ನಿತ ವ್ಲಾಗ್ನ ಮುಗಿಪುನ ಸಮಯ ಬರ್ತದೆ ನಿಕಲೆ ಪೂರ ಒಂದು ವ್ಲಾಗ್ ಇಷ್ಟ ಅಂಡೇನುವೆ ಇಷ್ಟ ಅಂಡ ಲೈಕ್ ಮಾಡ್ಪುಲೆ ಶೇರ್ ಮಾಡ್ಪುಲೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಈತನೇಟ ನಮ್ಮೊಟ್ಟಿಗೆ ಎಂಜಾಯ್ ಮಾಡ್ತೀನೆಕ್ ನಮ್ಮ ವೀಡಿಯೋನ ತುವಿನೆಕ್ ಮಸ್ತ್ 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 ಥ್ಯಾಂಕ್ಸ್. ಬಕ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕ ಆದ್ನೇಟ ಬಾಯ್ ಬಾಯ್ ಟೇಕ್ ಕೇರ್ ಲಾಟ್ಸ್ ಆಫ್ ಲವ್.